ಕುಂಪಲ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡಿ ಐತಾರ ಅಜಿಪತರಡ್ಡನೇ ದಿನದ ಸಂಧ್ಯಾ ಭಜನೋತ್ಸವ ನಡೆತಂಡು. ಕಂಕನಾಡಿ ಗರೋಡಿ ಕ್ಷೇತ್ರದ ಶ್ರೀಮತಿ ಜಯಂತಿ ಬೊಕ್ಕ, ಗಂಗಾಧರ್ ಶಾಂತಿ, ಕುಮಾರಿ ವೈಷ್ಣವಿ, ಕುಮಾರಿ ಮಹಾಲಕ್ಷ್ಮಿ, ಗೋಪಾಲ್ ಆಚಾರ್ಯ ತೊಕ್ಕೋಟು, ಶ್ರೀಮತಿ ವಿದ್ಯಾ ಬೊಕ್ಕ, ಸಂತೋಷ್ ಆಚಾರ್ಯ ತೊಕ್ಕೋಟು, ಕುಂಪಲ ಮೂರು ಕಟ್ಟೆದ ಶ್ರೀಮತಿ ಗೀತಾ ಬೊಕ್ಕ ಚಂದ್ರಹಾಸ, ಶ್ರೀಮತಿ ಬೇಬಿ ಬೊಕ್ಕ ಹೇಮಂತ್ ಗಟ್ಟಿ ಸಂಕೊಳ್ಳಿಗೆ, ಶ್ರೀಮತಿ ರಕ್ಷಿತಾ ಬೊಕ್ಕ ವಿನಯ್ ಕುಮಾರ್ ಆರ್ಕೆ ಉಳ್ಳಾಲಬೈ, ಶ್ರೀಮತಿ ಬೇಬಿ ಬೊಕ್ಕ ಶ್ರೀನಿವಾಸ, ಶ್ರೀಮತಿ ವಿದ್ಯಾ ಬಾರ್ದೆ, ಶ್ರೀಮತಿ ಕುಶಲಾಕ್ಷಿ ವೆಂಕಪ್ಪ ಆಚಾರ್ಯ ಚೇತನ ನಗರ, ಶ್ರೀಮತಿ ಕುಶಲಾಕ್ಷಿ ವೆಂಕಪ್ಪ ಆಚಾರ್ಯ ಚೇತನ ನಗರ, ಶ್ರೀಮತಿ ಸರೋಜಿನಿ ಬೊಕ್ಕ ಸುಭಾಷ್ ಕೊಲ್ಯ ತುಡರ್ ಬೆಳಗಾದು ಅಜಿಪತರಡ್ಡನೇ ದಿನದ ಸಂಧ್ಯಾ ಭಜನೆಗೆ ಚಾಲನೆ ಕೊರಿಯರು.
ಅವೇದು ಬೊಕ್ಕ ಅಜಿಪದ 2ನೇ ದಿನದ ಸಂಧ್ಯಾ ಭಜನೆ ನಡೆತಂಡು.